ಹಾಯ್ ಮಾತೆಗಳ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಮಾತೆರೆಗ್ಲ ಸ್ವಾಗತ. ಯಾನಿನಿ ರೆಡಿ ಆತೆ ತುಲೆ ದೂರ ಪೋಪಿನ ಬಂಡ ಯಾನ ಒಂಜಿ ಎಂಗ್ಲ ಸಂಘದ ಆಟಿಡ್ ಒಂಜಿ ದಿನ ಕಾರ್ಯಕ್ರಮದ ಒಂಜಿ ಪ್ರೋಗ್ರಾಮ್ ಉಂಡು. ಆಯ್ಕೆ ಹಿಂಗೆ ಪ್ರಾರ್ಥನೆ ಬಂತೇರು. ಸೊ 11 ಗಂಟೆದ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಂಡು. ಏನಾನು 10:45 ಬರ್ರೆ ಬಂತೇರು. ಸೊ ರೆಡಿ ಆತೆ ಯಾನು ಬೇಗ 10 ಗಂಟೆಲ್ಲ ಆತಿಜಿ ಎಕ್ಸೈಟ್ಮೆಂಟ್ ರೆಡಿ ಆತೆ ಬೇಗ ಯಾನು ಪಂಡ ಮಾತನೆ ಎದುರು ಪನ್ನಾಗ ಫಸ್ಟ್ ಒಂಜಿ ಸ್ಟೇಜ್ ಫೇರ್ ಇಪ್ಪುಂಡೆ ಏಪಲ ಪ್ರೋಗ್ರಾಮ್ಗೆ ಏನು ಮಸ್ತ್ ಪ್ರಾರ್ಥನೆ ಪಂತೆ ಆಂಡ ಪ್ರತಿಯೊಂದು ಪ್ರೋಗ್ರಾಮ್ ಇಲ್ಲ ಸ್ಟೇಜ್ ಫೇರ್ ಇಪ್ಪುಂಡೆ ಅವು ಎಲ್ಲ ಕಮ್ಮಿ ಆಪುಜಿ ಅಂಚ ಇನ್ನಿಲ್ಲ ತುಲೆ ಯಾನು ಎಕ್ಸೈಟ್ಮೆಂಟ್ ಬೇಗ ಪಿದಾಡ್ದು ಕುಲ್ದೇನು 10 ಗಂಟೆಲ್ಲ ಆತಿಜಿ ನಾನಲ್ಲ ಅಂಚ ಬೊಕ್ಕ ಅಲ್ತಿರ್ದು ಬೊಕ್ಕ ಎಂಕ್ ಅಮ್ಮನಿಲ್ಲ ಪೋರಂಡು ಮೇನ್ ಥಿಂಗ್ ದಾದ ಪಂಡ ಒಂಜಿ ಆಟಿಡ್ ಒಂಜಿ ದಿನ ಕುಲ್ಲೆರೆ ಬಟ್ ಎಂಗ್ಳು ಕುಲ್ಲುಜ ಮಧ್ಯಾಹ್ನ ಹೋದು ಬಯ್ಯ ಬರ್ಪ ರಾತ್ರಿ ಒಣಸಾದ್ ಬರ್ಪಿನ ಎಂಗ್ಳು ಬೊಕ್ಕೊಂಜಿ ಎಂಕ್ಲ ಬಾಲ್ಯದ ಒಂಜಿ ಪುದರ್ ಚೇಂಜ್ ಮಲ್ಪರೆತ್ತಂಡು ಡಾಕ್ಯುಮೆಂಟ್ಗೆ ಒಂಜಿ ರಡ್ಡ್ ಪುದರ್ ಇನಿಷಿಯಲ್ ಸೇರ್ಪಾರುಂಡು ಗಹನ ಆರ್ಕುಲಾಲ್ ಮಲ್ಪರುಂಡು ಅಂಚ ಅಮ್ಮ ಲಾಯರ್ಡ ಪಾತೆರ್ದೇರು ಅಲ್ಪ ಮುಲ್ಪಾಪುಜಿ ದಯಪಂಡ ಯಾನ ಡೆಲಿವರಿ ಆತಿನ ಅಲ್ಪತೆ ಸೊ ಎಂಕ್ ಅಲ್ಪನೆ ಆವಡು ಅಲ್ಪನೆ ಚೇಂಜ್ ಮಲ್ಪರೆ ಅಂಚ ಅಮ್ಮ ಲಾಯರ್ಡ ಪಾತೆರ್ದೇರು ಐಕ್ ಆಧಾರ್ ಕಾರ್ಡ್ ಎನ್ನ ಆಧಾರ್ ಕಾರ್ಡ್ ಹಸ್ಬೆಂಡ್ ಆಧಾರ್ ಕಾರ್ಡ್ ಬೊಕ್ಕ ಬಾಲ್ಯದ ಆಧಾರ್ ಕಾರ್ಡ್ ಬೊಕ್ಕ ಆಯ್ನ ಜನನ ಸರ್ಟಿಫಿಕೇಟ್ ಬೋರ್ಡ್ ಬಂತೇರು. ಸೊ ಅವೇನು ಇನಿ ಪತ್ತೊಂ ಪೋಡು ಅವೇನು ಅಲ್ಪ ಕೊರಡು ಅಂಚ ಇನ್ನೆಂಕುಲಾಡೆ ಪೋಂದುಲ್ಲ ಆಟಿಡ್ ಅರ್ಧ ದಿನ ಆಟಿಡ್ ಒಂಜಿ ದಿನ ಅತ್ತ ಆಟಿಡ್ ಅರ್ಧ ದಿನ ಎಂಕ ಉಲ್ಪೋದು ಬರ್ಬಿನಿ. ಸೊ ಪೊಯ್ ಯಾನು ಹಸ್ಬೆಂಡ್ ಬರ್ಪೆ ಬಂತಿರ್ಲೆ ತುಂಬ ಅವರೆ ಬೊಕ್ಕನಿಕ್ಲೆ ಕೊಂಚ ಮೇನ್ ಥಿಂಗ್ ಏನು ತೋಜ್ಪಾವೆ ಬಲೆ ಎಸ್ ಒಂದು ಎಂಕ್ಲ ಕಿಚನ್ ನಿಕ್ಲೆ ನಾನು ಕಿಚನ್ದ ವ್ಲಾಗ್ ಮಲ್ಪುನ ತೂದಿಪ್ಪರು ಎಂಕ್ಲ ಒಂದು ಕಡಬ ಇತ್ತೀನಿ. ಸೊ ಎಂಕ್ಲೆತ್ತೆ ನೆಕ್ ಸ್ಟಿಕ್ಕರ್ ಪತ್ತಾದ ಫ್ಲಿಪ್ಕಾರ್ಟ್ದು ಲಾಯ್ಕ್ ತೋಜುಡು ಸೇಮ್ ಟೈಲ್ಸ್ ತಲ್ಲಕ ತೋಜುಡು ಉಲ್ಲ ಇರ್ದು ಪಿದೈ ಬನ್ನಾಗ ಮಂಗನ ರಾಸಿ ಬೂರ್ದುಡು ಮಂಗೆ ಬನ್ನ ಬೋಡಿಗೆ ಹಾಪುಡು ಇಡೀ ಸರ್ವನಾಶ ಮಲ್ತವ ಆಡವು ಮಂಗನ ಕಾಟ ಹೆಂಗೆ ಅಲ್ಪ ಜಾಸ್ತಿ ಉಂಡು ಮಸ್ತ್ ಮಂಗೆ ಒಂಜತ್ತು ಬರ್ಪಿನಿ ರಾಸಿ ಗಟ್ಟಲೆ ಬರ್ಪುಡು ಮಂಗೆ ಬತ್ತನ ಊರನೆ 10-15 ಬರ್ಪುಡು. ಎಸ್ ಯಾರು ಮೇರೆ ಫೋನ್ ಮಲ್ಪನಾಗ ಮೇರೆ ಬತ್ತೇರು ಮೇರೆಗೆ ಅರ್ಧ ಗಂಟೆ ಮಂಗೆದೇರು ನಾನೇ ಆಂಡು ಎಂಗ್ಲ ಗೋಡೆನ್ ತೂಂಡ ತುಲೆ ಪೂರಾ ಕಲೆ ಮಲ್ತು ಪಾಡ್ದಂಡು ಉಚ್ಚಿದು ಕಲೆ ಮಲ್ತು ಪಾಡ್ದಂಡು ಪೂರ ರೇಜರ್ ಹಾಕೊಂಡು ತೂನಾಗ ಪೇಂಟ್ ಕೊರೋಡು ನನ್ನ ಎಸ್ ಎಂಕುಲು ಇದಡಿಯಾ ಲೇಟ್ ಆಂಡ್ ಎಸ್ ರೀಚ್ ಆಯ ಎಂಕುಲು ಎಂಗ್ಲ ಸಂಘ ಬಾರಿ ಶೋಕು ಡೆಕೋರೇಷನ್ ಮಲ್ದೇರು ಸಂಘದ ತುಲೆ ಒಂದು ರಡ್ಡೆ ಏರು ತುಲೆ ತುಶು ಮಲ್ದೇರು ನಮ್ಮ ತುಂಬುದ ಕಾಲದ ಚಿತ್ರಣವನ್ನು ತೋಜ್ಪಾವುದುಂಡು ತುಲೆ ಮಡಲ್ಡ್ ಪಜ್ಜಿ ಮಡಲ್ಡ್ ನೀತಿನ ಬರ ಬಾರಿ ಶೋಕು ತೋಜುಂಡು ತಿರ್ತಡು ಅಡಿಗೆ ರೆಡಿ ಆವಂತುಂಡು ಯಾನ್ ಅಡೆ ಪೋಯೆ ಎಸ್ ಮುಲ್ಪಪುರ ಅಡಿಗೆ ರೆಡಿ ಆವೊಂದುಂಡು ದಾದಾಪುರ ಮಲ್ದೇರು ತೂಕ ಬಟ್ ಜಸ್ಟ್ ಅವು ಮೆಂಬರ್ಸ್ ಕನ್ನಪಿನಿ ಪೂರ ಬಾಕಿದ ಇಂಚಿನ ಪೂರ ರೆಡಿ ಮಲ್ದೇರು ತೂಕ ಒಂದು ಒಯ್ಕ ಕಡೆಪಿನಿ ಒಂದು ಕೋರಿ ಸಾರು ಕಡೆ ಒಂದು ಸ್ವಲ್ಪ ಅಂದೆ ಹಾಂ
ಬೇರೆ ಯಾರು ಗೊತ್ತ ನಾಯಿಗಳ ಕುಟುಂಬದ ಹಿರಿಯರು ಮೇರ್ನ ಮಸ್ತ್ ಖುಷಿ ಆಗ್ತದೆ ಬಡ ಈ ಏಜ್ ಇಲ್ಲ ಬೇರೆ ಈತ್ ಆಕ್ಟಿವ್ ಇಲ್ಲ ಇರುವಂದು ರೆಕಾರ್ಡ್ ಮಲ್ಪೊಡ್ತೀವಿ ಆರು ಪಾತಿರ್ಜರಿಗೆ ಯಾರಿಗೆ ನಾಚಿಗೆ ಅಪ್ಪನಿಗೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗ ಸುರುಕಾದ ಜೋಕ್ಲು ಸ್ವಾಗತ ನೃತ್ಯ ಮಲ್ತೀರು ಗೆಸ್ಟ್ ನಕ್ಲಿನ ಪುರ ಮಿತ್ತರ್ಲಿರ್ತಾರೆ ಪ್ರಾರ್ಥನೆ ಮುಖಾಂತರ ಈ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗಿದೆ. ಸಭಾ ಕಾರ್ಯಕ್ರಮ ಅವನಿತ್ತು ಸಭಾ ಕಾರ್ಯಕ್ರಮ ಆಯ್ಬೇಕು ಕೊಂಚ ದೀಪ ಉದಿಪನ ಮಲ್ತೇರು ಅವು ತೆನೆತ ಗುಂಚಲು ತೂನಾಗ ಮಸ್ತ್ ಖುಷಿ ಆಂಡು ಒಂತೆ ಪುರ್ತಾಯ ಕ್ಯಾನ್ ಒಣಸ್ತಲ್ಪ ಬತ್ತೆ ಇಂಚಿನ ಡಿಶ್ ಉಂಡು ಬರೋ ತೂಕ ಬಲೆ ಡಿಶ್ ಸುಮಾರು ಇತ್ತದ ಯಾನು ಗೆತೊಂಜಿದಾಲ ಈಗ ಮೇನ್ ಐಟಮ್ ಹೂಬುಡವು ಮಾತ್ರ ಗೆತೊಂಡೆ ಕೈ ದಿಕ್ಕನೇಟೆ ದೊಡ್ಡ ನಗಲು ಎಂಗ್ಲ ಪ್ಲೇಟ್ ತೆಗೊಂತೇರು ಮಸ್ತ್ ಬೇಜಾರು ಅಂಟುವುದು ಈ ಬ್ರೆಡ್ಲ ಅಕ್ಲು ಬೇಲೆ ಮಲ್ಪನ ತುನಾಗ ಎಸ್ ಒನಸ್ ಮತಾಂಡ್ ಮಸ್ತ್ ಐಟಮ್ ಇತ್ತಂಡು ಬಟ್ ಎಂಕ್ ಪುರಾತ್ ಇಷ್ಟಜ್ಜಿ ಒಂಜಿ ಕೋರಿದ ಕಜಿ ಬಿತ್ತಂಡ ಐಟೆ ಅನುಂಡೆ ಎಂಕುಲಿತ್ತೆ ಏನು ಅಮ್ಮನೆಲ್ಲ ಪೋಂದುಲ್ಲ ದೂರ ಉಂಡು ಒಂದು 40 ಕಿಲೋಮೀಟರ್ ಉಂಡು 1 ಗಂಟೆದ ಸಾದಿ ಪೋಂದುಲ್ಲ ನೆರ್ನ ಒಣಸ್ ಹಾತಿಜಿ ಒಣಸ್ ಮಲ್ತೊಂದು ಉಳ್ಳೇರು ಬೇರೆ ಬತ್ತಾಯಕ ಪೋಪಿನಿ ಅಲ್ಪ ಪುರದ ದಾಡಿ ಅನಿಕ್ಲೇಗ ತೋಜಾವೆ ಬಾಯ್ ಒಂದು ಗುಡ್ಡ ಮನೆಯಲ್ದ ಏರಿಯಾ ಮುಲ್ಪ ದುಂಬು ಶೂಟಿಂಗ್ ಪೂರ ಅವದಿತ್ತಂಡು ಅಲ್ಪ ತಿರ್ತು ಗುಂಡಿ ತೋಜುಂಡತೆ ಅಲ್ಪ ಇಂಕ್ಲ ಇಲ್ಲ ಎಸ್ ರೀಚ್ 9 ಒಂತೆ ಬಿಟ್ಟು ರೀಚ್ ಆಯ್ರೆ ಒಂಜಿ 5 ನಿಮಿಷದ ಸಾದಿ ರೀಚ್ ಆಯ್ರೆ ಎಸ್ ಎಂಕುಲ್ ರೀಚ್ ಆಯ್ ಆಪೊಂದುಲ್ಲ ಐತೆ ಹಾಯ್ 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 ದೊಡ್ಡಮ್ಮ ಹಾಯ್ ಎಂಗ್ಲ ಇಲ್ಲು ಹಾಯ್ ಬಲ್ಲಿ ಹಾಯ್ ಅಮ್ಮನ್ನ ಎಸ್ ಸಂದಿ ಅಮ್ಮ ಡೀಸೆಲ್ ಅಮ್ಮಗೆ ಡೀಸೆಲ್ ಕಂತೀನಿ ಸೂ ಬತ್ತಾರೆ ಹಿಂದಾದಿ ಕೋರಿ ಸಾರಿಗೆ ಉಂತಲೆ ಕೋರಿ ಸುಕ್ಕ ಮಟನ್ಗೆ ಮಟನ್ ಗಸಿ ಮಲ್ದಿರು ಅಮ್ಮ
ಮರ್ಮಯೇ ಮಗಲ್ ಬರ್ಪೇರೆ ನಮ್ಮ ತುಲೆ ಕೋರಿ ಸಾರು ಮಟನ್ ಗಸಿ ಬೊಕ್ಕ ಕೋರಿ ಸುಕ್ಕ ಮಲ್ದೆ ಎತ್ತೆ ಪೊಪ್ಪ ಕೂಡ ಮೀನ್ ಎತ್ತು ಕೊರ್ಪೆ ಬಂಡೇರು ಫೋನ್ ಕಲ್ತದು ಅಂಚ ಅಪ್ಪೆಲ್ಲಲ್ಲಿ ಬಂಡ ಅಂಚ ಮಗ ಬೇಲಲ್ದು ಸಾಕಾಣಿಗೆ ಅಮ್ಮ ಮರ್ಮಯ್ಯಗೆ ಮಾತ್ರ ಗೊರ್ನಿ ಎಂಚಿನ ಗೊರ್ನಿ ಕಸೆಯ ಮರ್ಮಯ್ಯ ಮಾತ್ರ ಮಗಲೇ ಕೊಡ್ತಿದ್ದೀರು ದಾಲ ಅಲೆ ಪೇರುಲೆ ಕಸಾಯ ಬತ್ತುಂಡು ಒಂದು ಚಿಕನ್ ಎಲ್ಲ ಅವಳು ತೋಜುಂಡತೆ ಅವು ಒಂಜೇ ಇತ್ತಿನ ಇಲ್ಲ ಅವು ಇತ್ತ ಅವಳು ಒಂಜಿ ಚಿಕ್ಕ ಒಲ್ಲೇರು ಒಂದು ಬೊಕ್ಕೊಂಜಿ ಚಿಕ್ಕನ ಇಲ್ಲ ಒಂದು ಎನ್ನ ಮಾಮನ ಇಲ್ಲ ಆಯ್ತ ತಿರ್ತೊಂಜಿ ಟಾಂಗಿ ತೋಜುಂಡತೆ ಅವು ಬೊಕ್ಕೊಂಜಿ ಮಾಮಿನ ಇಲ್ಲ ನಾನೇ ಮಾಮು ನಿನ್ನ ಮಾಮು ಎರ್ಲಿಜ್ಜಿ ಮಾತೆರ್ಲ ತುಪಿರಿ ರೇ ಹುಷಾರಿಜ್ಜ ಹಾ ಅವೇ ಬಚ್ಚಿದಾರ ದಾಲೆಜ್ಜಿ ಹಾ ಸೌಖ್ಯ ಇಂಕ್ಲೇನ್ ಅರ್ಜನ್ ಪ್ರಿನ್ಸ್ ಅಂದೇರ ಪನುವೇರ ತೋಜನ ಒಂಜೆಲ್ಲ ನೇ ಒಂದು ವಿಶ್ವಸುಂದರಿಗೆ ತುಲೆಗೆ ಇಂಗ್ಲೇನ್ ಅರ್ಜನ ನೇರ ಟ್ವಿನ್ಸ್ ಪನುವೇರ ಸಾಧ್ಯನೇ ಎಂಚಿನ ಹೋಲಿಕೊಂಡೆ ಎಂಕ್ಲೆ ಪಲ್ಲೆ ಹೆಂಗೆ ಅರ್ಜನ ಟ್ವಿನ್ಸ್ ಎನ್ನಾರ್ದು ಬೊಕ್ಕ ಅಮ್ಮ ಅಲ್ಲೇನು 5 ನಿಮಿಷದ ಒಕ್ಕ ಪೇತೀನಿ ಚಾರಡಿ ಹಣ್ಣು ಬಯ್ಯದ ಪುಂಡಿ ಮಾಮಿಲ ಮರ್ಮ ಎಲ್ಲ ಸೇಮದಡ್ಡಿ ಹೊತ್ತೊಂದುಲ್ಲೇರು ಎಂಚಂಡಿ ಸೇಮದಡ್ಡಿ ಹೊತ್ತದು ತುಗ ಮೊನ್ನೆ ತಜ್ಜಿ ಬಲ್ಲೆ ತುಗ ಬಚ್ಚಿದನ ತುಗ ಎಂಜ ಸೇಮದಡ್ಡಿ ಒತ್ತಿದ್ದೀನಾ ಚಿಂಟು ಏ ಚಿಂಟು ಅಂದೇ ಓಕೆ ಓಕೆ ಕ್ಯಾರಿ ಆನ್ ಅವೇ ಹಾಯ್ ಬಬ್ಲೆ ಹಾಯ್ தாதாண்டு இறைக்கு அம்மா இல்லைரு அவளும் இல்லைரு மக்கா பாப்பா இல்லைரு அடுப்பல்லேரு நேட்டா இல்லைரியா தோப்பா இல்லைரு தோப்பா ಅವಳು ಇಲ್ಲರಾ ತೋಜೇರಾ ಅಮ್ಮನೆಲ್ಲಾಗ ಬತ್ತನ ಟೈಮ್ ಪೋಪಿನಲ್ಲೇ ಗೊತ್ತಾಪುಜಿ ಎಂಚ ರಾತ್ರಿ ಹಣ್ಣಂದಿಜ್ಜಿ ನಾನು ಒಣಸ್ ಮಲ್ತದು ಪೋಪಿನಿ ಮೊಬೈಲ್ ಪೂರ ಮಾತಾಡುತ್ತೆ ಚಾರ್ಜರ್ ಒಂದು ಫೋನ್ ಮಾಡ್ಲಿ ಬರ್ಪಾ ಬಾಯ್ ಬರ್ಪೇಮ ಏ ಬಾವಾ ಆಗೋ
ಪಪ್ಪ ಇಲ್ಲಾಗ ಬತ್ತಿಜಾಂಡ್ ಅರ್ನ ಇಲ್ಲೇ ಬೀಡ್ದ ಅಂಗಡಿ ಉಂಡು ಎಂಕ್ಲು ಅರ್ನ ಅಂಗಡಿಗೆ ಪಾತೆಲೆ ಪೋಯ. ಪಪ್ಪಗೆ ಎಂಕ್ಲೆಂದು ಭಾರಿ ಖುಷಿ ಆಂಡ್ ಪುಲ್ಲಿಂದು ಭಾರಿ ಖುಷಿ ಆಂಡ್ ಮಸ್ತ್ ಬಂಗ ಮೈದೇರು ಎಂಕ್ಲೇನು ತುಂಬು ತೊಗೊಂಡ್ರೆ ಬೊಕ್ಕ ಮೂಜಿ ಪೊಂಜೋಕ್ಲೇಕ್ ಈ ಬೀಡ್ದ ಅಂಗಡ್ಡೆ ಮದ್ಮೆ ಮಲ್ದೇರು ಇತ್ತರೆಂದು ಮಸ್ತ್ ಬೇಜಾರಾಪುಂಡು ಇತ್ತೆ ಒಂಜಿ ಎಲ್ಲಿಯ ಅಂಗಡಿ ಪಾಡ್ದು ಕುಲೊಂದೇರು. ಅದೇನ ಪಪ್ಪನ ಎಲ್ಲಿ ಅಂಗಡಿ ಬೀಡದ ಯಾವಿ ಯಾವ ಎಂಚಿನದು ಮಸ್ತ್ ಲೇಟ್ ಆತನು ನಾನು ಎಂಕ್ಲು ಇಲ್ಲಾಗ ಪಪ್ಪ ಇಲ್ಲಾಗ ಹೋದೆ ಅನ್ನಿಕ್ಲೇಗೆ ಪಾತ್ರೆ ತಿಕ್ವೆ. ಎಸ್ ರೀಚ್ ಆಯ ಇಲ್ಲಾಗ 9:15 ಕಮ್ಮಿ 10 ಗಂಟೆ ಅಮ್ಮ ಪೂರ ಕೊಡ್ದು ಕಡಪಡ್ದೇರು ಸೇವಂದೆಟ್ಟೆ ಕೋರಿ ಸಾರು ಸುಕ್ಕ ಬೊಕ್ಕ ಒಂದು ತೇವುಗೆ ಪತ್ರೊಡೆ ಮಲ್ಪರೆ ಬೊಕ್ಕ ಬೊಲಂತರಿ ಒಂತೆ ಕೊರಿಯರು ಅಮ್ಮ ಪಂಡಂಚಿನೈತೆ ನಮ್ಮ ಇಲ್ಲಲು ಇಂಚಿನ ಕೊಣೇಜಿಂಡಲ್ಲ ಕಂಡನಿಲ್ಲ ಅಪ್ಪೆಲ್ಲರ್ದು ನಮಕ್ ಮಾತ ಕೊಡ್ದು ಕಡಪುಡು ಅಕ್ಕಲ ಗುಣನೆ ಅಂಚೆನೆ ಐಕೆ ಅಪ್ಪೇನು ಬಂದ್ಪಿನ್ ದೇವತೆ ಬಂದು ಸೊ ಎಸ್ ನಾನೇನು ಪೂರ ಬೆಚ್ಚ ಮಲ್ಪುಜಿ ಫ್ರಿಜ್ ಇಟ್ಟು ತುಡ್ಪಿನಿ ಎಲ್ಲ ಕಾಣೆಗೆ ಹಾಪುಡು ಎಲ್ಲ ಕಾಣೆಲ್ಲ ಹಾಕೋದು ಬೆಚ್ಚ ಮಲ್ಪುನು. ಎಸ್ ಸುಸ್ತಾತನ್ ಮಸ್ತ್. ಇನ್ನಿತ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪೆ. ಬಾಯ್.